ನಮ್ಮ ಬೈದಿನಿ ಕುಡ್ಲಾಡುಪ್ಪುನ ಚಿತ್ತಿನ very oldest salon ಅವು ಮಂಗಳೂರು ಸೆಲೂನ್. ಬಲೆ ಕುಜಾಲ್ ದೆಪ್ಪುಗ ಗಡ ದೆಪ್ಪುಗ. ಏರನ್ಯಾರೊಂದು ಸೆಲೂನ್ ಶುರು ಮಂದಿನಿ? ಪಪ್ಪ ಇಂಕಲ್ನ ದುಂಬುಡು. ಓಕೆ, ದಾದಿ ಉದಾಹರಣೆ? ಗೋವಿಂದ ಬಣ್ಣ. ಗೋವಿಂದನ್ನೇ. ಸಾಧಾರಣ ಏತ್ತು ವರ್ಷ ಅದು ಈ ಸೆಲೂನ್? ಒಂಜಿ ಎಲ್ಪ ಎಲ್ಪತ್ತೈದು ವರ್ಷ ಆವು. ಓಕೆ, ಇದುವೇ ಪ್ಲೇಸ್ ಇಟ್ಟು? ಒಂದೇ ಪ್ಲೇಸ್. ಇರ್ನ ಪರ್ಮನೆಂಟ್ ಗಿರಾಕಿ ಬಂದು? ಪರ್ಮನೆಂಟ್, ದುಂಬುದ ಪರ್ಮನೆಂಟ್ ಮಾತ್ರ. ಕಿತ್ತ ಚೇಂಜಸ್, ಹೊಸ ಹೊಸ ಬಣ್ಣಗ ಚೇಂಜ್ ಆಪುಂಡತೆ. ಅಂದಪ್ಪ. ಪಂಡ್ರ ಆಪುಜಿ, ಕಸ್ಟಮರ್ಲ ಚೇಂಜ್ ಆಪುಂಡು. ದುಂಬುದನೆ ಎಂದು ಬತ್ತುಜಿ. ಅಂಚ ಚೇಂಜ್ ಆಂದುಪ್ಪುಂಡು. ಹೊಸ ಗಿರಾಕಿಲ ಬರ್ಪ, ಪರ ಗಿರಾಕಿಲ ಬರ್ಪ. ಇತ್ತೆ ಜೋಕುಲು ಹೋವು ಕಟ್ಟು ಬರೋಕೇನು? ಕೆಲವು ಸೈ ಸ್ಟೈಲ್ ಬೈದು ನೀರೇ ಹೋವು ಕಟ್ಟು normal. Normal cut. ಏಪಡ್ದಿಂಚ ಬರೋದಿಲ್ಲ ಬರಲ್ಲ? ಸುಮಾರು ಒಂಜಿ 18 ವರ್ಷ, 18 ವರ್ಷ ಬರೋದಿಲ್ಲ. But Aloysius college stop ಆಗಿದೆ. ಈಗ ಎಲೋಸಿಯಸ್ ಕಾಲೇಜಿಗೆ ಸೇರಿದ ಒಂಜಿ 21 ವರ್ಷ ಆಂಡ್. 18 ವರ್ಷ ಇಂಚ ಮುಲ್ಪ ಮಸ್ತ್ ಜನ ಪಣ್ಪೇರು, ಈ ಸೇರು ಪಂಡ ಬಾರಿ ಎಡ್ಡೆ, ಬಾರಿ ಎಡ್ಡೆ ಮಲ್ಪುವೆರ್. ವಾ ಸೇರು ಪಂಡ ಲೈತೆ ಹಿಂದಿ ಬರು, ಹಿಂದಿ ಬಾತೆರ್ ಜನ ವಾ ಸೇರು ಲೈತೆ ಕುಲ್ಲಾವುಜಿ. ಅಂಚನೆ ಮುಲ್ಪ ತುಳು ಬಾತೆರ್ನ ಸಿಲುನ್ ಪಂಡ ಬಹುಶಃ ಅಂದು ಒಂದು ಸಿಲುನ್ ಮಾತ್ರ ಅನ್ಪಣೋಲಿ. ಈ ಸುತ್ತಮುತ್ತ ಮುಲ್ಪ ತೂಯರ ಪಂಡ, ಕುಡ್ಲದ ಏರಿಯಾ ತೂಯರ ಪಂಡ. ಮೋನೆ ಚೂರು ಪೌಡರ್ ಮಾಡ್ತೇವೆ ಅಪ್ಪಗ ಒಂದು ಸೊ ಒಳ್ಳೆ ಒಳ್ಳೆ ತೋಜಿ.